ಹೇ ಗಾಯ್ಸ್, ವೆಲ್ಕಮ್ ಟು ಮೈ ಮಿನಿ ವ್ಲಾಗ್. ಇನ್ನು ಕಾಂಡೇನೆಲ್ಲಕ್ಕದು ಪಿದಾರ್ದು ಪೊರ್ಲದು ದೂರ ಪೋಂದುಲ್ಲಂದು ಯೋಚನೆ ಮಂತೊಂದುಲ್ಲರ ಯಾನ ಅಮ್ಮ ಸೇರಿದ ನಮ್ಮ ಇಂಕಲ್ಲ ಇಲ್ಲಕ್ಕೆ ಪೋಂದುಲ್ಲ ಶಿರ್ಲಾಲಿಗೆ ಅಲ್ಪ ಪೋದು ಅಮ್ಮ ಪೋಸ್ಟ್ ಆಫೀಸ್ ಪೋದಿತ್ತೇರು. ಸೊ ಅರಿಗೋಸ್ಕರ ಪಿದ ವೆಯ್ಟ್ ಮಂತೊಂದಿತ್ತೆ. ಅವಾಯ್ಬ ಕೊಂಚೂರು ದುಂಬಾಗ ಬ್ಯಾಂಕ್ದ ಬೇಲೆಲ್ಲ ಇತ್ತಂಡು. ಸೊ ಕೊಡೆ ಪತ್ತೊಂದು ಯಾನ ಅಮ್ಮಲ ಪೋಯ ಅಮ್ಮ ಬ್ಯಾಂಕ್ ಪೋದಿತ್ತೇರು. ಸೊ ಐತೆ ಎದುರು ಡಿಪ್ಪುನ ಅಂಗಡಿಡು ಮಸ್ತ್ ಫೇಮಸ್ ಆಯ್ನ ಬೆಚ್ಚ ಬೆಚ್ಚ ಅಂಬಡಿ ಕೊರ್ಪೇರು. ಸೊ ಒಂಜಿ ಪ್ಲೇಟ್ ತೆತ್ತೊಂದು ಯಾನ್ ಟೈಮ್ ಪಾಸ್ಗೋಸ್ಕರ ತಿನ್ನೊಂದು ಕುಲ್ಲಿಯ. ಸೊ ಅವು ಆಯ್ಬೊಕ್ಕ ಅಮ್ಮ ಬರಮೋಟ ವೆಯ್ಟ್ ಮಂತದ್ದು ಅಲ್ಪನೆ ಕೂತೊಂದಿತ್ತೆ. ಅವು ಆಯ್ಬೊಕ್ಕ ನೆಕ್ಸ್ಟ್ ನಮ್ಮ ಒಂಜಿ ರಿಲೇಷನ್ದ ಇಲ್ಲಿತ್ತಂಡು. ಸೊ ಅಮ್ಮ ಪಾತೆರೊಂದಿತ್ತೇರು ಯಾನ ಐತ ಪುಚ್ಚಿದೊಟ್ಟಿಗೂ ಗೊಬ್ಬೊಂದಿತ್ತೆ. ಸೊ ಗೊಬ್ಬುದು ನೆಕ್ಸ್ಟ್ ನಮ್ಮನೆ ಇಲ್ಲದಲ್ಪ ಪೋಯ ಆರು ಆಂಟಿ ಇತ್ತಿಜೇರು ರೆಂಟೆದ. ಸೊ ಅಂಚಾದ ಎಂಕಲ್ ದೂರಡೆ ಎಂಕಲ್ಲ ಇಲ್ಲ ಮತ್ತು ತೂದು ಸೀದಾ ನೆಕ್ಸ್ಟ್ ಕಾರ್ಲಾಗ್ ಬತ್ತದು ಯಾನ್ ಜ್ಯುವೆಲರ್ಸ್ ಬತ್ತ ಅಂಗಡಿ ಗೆಜ್ಜೆಗೆ ತೊಂದಿತ್ತ. ಸೊ ಗೆಜ್ಜೆಗೆ ತೊಂದು ನೆಕ್ಸ್ಟ್